ನಮಸ್ಕಾರ ಗುಡ್ಲ ಎಸ್ ಎಂಚೊಲ್ಲರ್ ಮಾತ ದೀಪಾವಳಿನ ಸ್ಟಾರ್ಟ್ ಆಪುನೆಟ್ಟುಂಡು ಅಂದು ಪಟಾಕಿ ವೀರ 19 ಪೂರ ಅಂದಾಜು ಮಲ್ತೊಂದು ಇಪ್ಪುವಾರು ಮಿನಿತೊಂಜಿ ವಿಡಿಯೋ ದಾದ ಬಗ್ಗೆ ಬಂದ ನನಗೆ ಮೆಮೊರಿ ಕಾರ್ಡ್ ಬೈ ಮಲ್ತದೆ ಫ್ಲಿಪ್ಕಾರ್ಟ್ ಅಟಿ ಚೂರು ಗೋಲ್ಮಾಲ್ ಆತದು ಗೋಲ್ಮಾಲ್ ದಾದ ಅಂದ ನಿಕ್ಲಿಕ್ ಚೂರು ಪಣ್ಕ ಗೊತ್ತಾಪುಂಡು ಒಂಜಿ ನಿಕ್ಲ ತೆರಿಯೋನೋಡು ದಾದಾಪುರ ಆಪುನಂದು ಗೊತ್ತೇ ಅಂಚದು ಇನ್ನಿತ ವಿಡಿಯೋ ಈ ಮೆಮೊರಿ ಕಾರ್ಡ್ ಬಗ್ಗೆ ದಿವಾಲಿ ಸೇಲ್ ಇತ್ತು ಬೈಟ್ ಫ್ಲಿಪ್ಕಾರ್ಟ್ ಅಂಚೊಂಜಿ ಒಂದ್ಸಾರ ತೈನು ಎತ್ತ ಮೆಮೊರಿ ಕಾರ್ಡ್ ಒಂದ್ಸಾರ ತನ್ನೂ ತೆಗಿತ್ತು ಅಂಚ ಬೈ ಮಲ್ತು ಪ್ಯಾಕೇಜ್ ಕೂಡ ಬರ್ತದು ಯಾನ್ಲ ಪಾಟ್ನಾಗ ದಾಲ ಗೊತ್ತಾಗ್ತದೆ ಮೆಮೊರಿ ಕಾರ್ಡ್ ಏನ್ ಆಕ್ಷನ್ ಕ್ಯಾಮರಾಗಂದೆ ತಂದನ ಆಂಡ ಪಾಟ್ನಾಗ ದಾನ ದೇವರನ್ನ ದಯಟ್ ಫಾರ್ಮ್ಯಾಟ್ ಅಂದು ಬತ್ತು ಫಾರ್ಮ್ಯಾಟ್ ಮಲ್ಪೊಡದು ಅಂಚ ಬರ ತೂನಾಗ ಚೂರು ಡೌಟ್ ಆನ್ ಮೆಮೊರಿ ಕಾರ್ಡ್ ಮಿತ್ತಿಂದು ದಾದ ದಿಕ್ಕು ದಾಗಿಂಚ ಬರೋದನ್ನ ಯಾನೇ ಏರೇರೆ ಮಂಗೆ ಆಗ್ತದೆ ಎಂಕೆ ಮಂಗೆ ಆಗಿದೆ ಫ್ಲಿಪ್ಕಾರ್ಟ್ ಹಾಕುಲ ಸೆಲ್ಲರ್ ನಕುಲ ಗೊತ್ತಿಚ್ಚು ಅಂದ ಒಟ್ರಾಸಿ ಯಾನ್ ಮಂಗೆ ಆಯ್ತು ಅಂತ ಬಿಡ್ತುಜಿ ರೀಫಂಡ್ ತಿಕ್ಕುದುಂಡು ದಾಪಂಡ ಇಂದು ಇತ್ತೆ ಫ್ಲಿಪ್ಕಾರ್ಟ್ ದ ಪಸತ್ತು ಬೈದು ಓಪನ್ ಬಾಕ್ಸ್ ಡೆಲಿವರಿ ಬಂದು ನಿಖಿಲ್ ಇಪ್ಪುಜಾರಂಡ ಬೋಲೋಲಿತ್ತಾರಂಡಲ್ಲ ನಿಖಿಲ್ನ ಫ್ಯಾಮಿಲಿ ಎರಡನ್ನೆಲ್ಲ ಕೊಡ್ತು ಓಪನ್ ಬಾಕ್ಸ್ ಡೆಲಿವರಿ ಬಂದು ಕೋಪೇರಕ್ಕೆ ಆಣ ಬೊಕ್ಕಾಗ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ಅಂಚಾದ ನಿಖಿಲ್ ಇಪ್ಪುನಾಗನೇ ಓಪನ್ ಬಾಕ್ಸ್ ಡೆಲಿವರಿ ತಿತ್ತೊಲ್ಲೆ ನಾನು ಈ ಕೇಸ್ ಪೂರ ಗೊತ್ತೇ ಆಗ್ತದೆ ಮೆಮೊರಿ ಕಾರ್ಡ್ ಪಸತ್ತು ಇತ್ತಲೆಕ್ಕ ಇಪ್ಪು ನಮ್ಮ ತಿತ್ತನ್ವ ಅವ ಆಯ್ ಬೊಕ್ಕ ರಿಟರ್ನ್ ಮಲ್ಪೇರ ಆಪುಜಿ ಆಕಳು ಒಂದ್ಪೇರು ಸ್ಯಾಂಡ್ ಡಿಸ್ಕ್ದ ಕಸ್ಟಮರ್ ಕೇರ್ ಪಾತಿರಲಿ ಕಸ್ಟಮರ್ ಕೇರ್ಗೆ ನಾನು ಕಾಲ್ ಮಾಡ್ತೀನಿ ದಾದ ವಿಷಯ ದಾದ ಬಂಡ ಈ ಪ್ರಾಡಕ್ಟ್ ಫೇಕ್ ಫ್ರಾಡ್ ಮಲ್ದೆ ಎಂಚಾನ್ ಪನ್ಪೇನ್ ನಿಕ್ಲೆಗ್ಲ ಒಂಜಿ ಗೊತ್ತಾಪ ವಿಷಯ ಫಸ್ಟ್ ಮೆಮೊರಿ ಕಾರ್ಡ್ ಉಂಡತ್ತ ನನ್ನೊಂದು ದೆಪ್ಪ ಪ್ಯಾಕೇಜ್ ಇತ್ತು ನಿಕ್ಲೆ ಅಪ್ಪ ಗೊತ್ತಾಪ ತಂದುಲ್ಲ ಪ್ಯಾಕೇಜ್ ಬರತ್ತೂಲಿ ಒರಿಜಿನಲ್ ಲೆಕ್ಕ ಉಂಡು ದಾಲ ಗೊತ್ತಾಬ್ಜಿ ನಿಕ್ಲಿ ಇರೋಡ್ತದೆ ಪೂರ ಬಿಲ್ ಅವು ಇದು ಪೂರ ಇಪ್ಪು ಇಲ್ಲಿ ಗೊತ್ತಾಗ್ಬಿಡ ನೆನ್ನೆ ಪೂರ ಗೊತ್ತಾಪ ನೆಟ್ಟು ಬಿಲ್ ಪೂರ ತುಲಿ ಅಂಚನೆ ಉಂಡು ಪೂರ ದಾರ ಗೊತ್ತಾಗ್ಲಿ ನಿಂಗೆ ಸ್ಯಾಂಡೀಸ್ ಕಂತೆ ಎನ್ನುವಾರು ಆಂಡ ನಿಖಿಲ್ ಕಾಲ್ ಮಲ್ಪುನಾಗ ದಾದ ಅನ್ಕೊಂಡ ಯಾನ್ ಒಂದ ಜನರಿಗೆ ಒಂದೇ ಆರ್ಡರ್ಗೆ ಅಂತ ಸ್ಯಾಂಡೀಸ್ ವಾಲೋನೆ हमको चकमा दे दिया वन पर तंच इतने निकले इतने दादा बंडा ಈ ಮೆಮೊರಿ ಕಾರ್ಡ್ ತೂಲೆ ಒರಿಜಿನಲ್ ಅಂದು ಉಂಟು ನಾನು ಕಸ್ಟಮರ್ ಕೇರ್ ಫೋನ್ ಮಲ್ತೆ ಇಂಚ ಪಂಡೆ ಐಕ್ ಹಾಕಲ್ ಪಂಡೇರು ಇಂದು ದಾದ ಆದಿತ್ತನು ಪಂಡ ಫಾರ್ಮ್ಯಾಟ್ ಅಂತ ಬತ್ತನು ಫಾರ್ಮ್ಯಾಟ್ ಮಲ್ತಿ ಬೊಕ್ಕ ಶೋ ಆಪುಜಿ ಜನ ಗೊತ್ತಾಪುಜಿ ದಾಲ ಒಂಜಿ 3 ತಿಂಗಳು ಮಟ್ಟ ಬತ್ತದು ಪೋತು ಅತ್ತು ಎಂಚಿನಲ್ಲ ಆತು ಪಂಡ್ರೆ ಆಪುಜಿ ತ ಪಂಡಿತ 10 days ಮಾತ್ರ ಆಯ್ತು ರೀಪ್ಲೇಸ್ಮೆಂಟ್ ಇಪ್ಪುನ ಸ್ಯಾಂಡೀಸ್ಕ್ ಅಕ್ಲೆ ಕಾಲ್ ಮಲ್ತೆ ಇಂಚ ಜಾವಂದನ್ ಪಂಡೆ ಅಕ್ಲು ಪಂಡೇರು ಪೂರ ಕೇಂಡೇರು ಕಲ್ಲರ್ ಉಂಡು ಇಂಚ ಬರೆತೇರು ಪೂರ ಪಂಡೆ ಇಂದು ಪಂಡೆ ಬೊಕ್ಕ ಪಿರಾವ್ ಸೈಡ್ ಪಯರ್ ಪಂಡೇರು ಪಿರಾವ್ ಸೈಡ್ಗೆ ಈ ನಿಕ್ಲೆಗ್ ಮೂಲ ಐತ ಪ್ರಾಡಕ್ಟ್ ಕೋಡು ತೋಜೊಂದುಂಡು ನೆನ್ನು ಪಂಡ್ರೆ ಒಂಜೊಂಜೆ ಆದ ಪಂಡು ಪೋನಾಗ ಆಯೆ ಲಾಸ್ಟ್ ಪಣ್ಣಾಗ ಪಂಡೆ ಬೊಲ್ತುದೆ ತೊಂಡ ಅಂದು ಫ್ಲಿಪ್ಕಾರ್ಟ್ ಇದ್ದು ಪಂಡೆ ಇಂದು ಪ್ರಾಡಕ್ಟ್ ಫೇಕ್ ಅಂದು ಪಂಡೆ ಎಂಕ ಕೇಂದು ಶಾಕ್ ಅಂದು ದಾದ ಮಲ್ಪುನ ಫೇಕೆ ಅಂದೆ ಪಂಡೆ ವ್ಯಾರಂಟಿ ಪೂರ ದಾದ ದಿಕ್ಕುಜಿ ಪಂಡೆ ದಯ ಪಂಡ ಯಾನೊಂಜಿ 2 ದಿನ ದೆತ್ತೊಂದು ಆದಿತ್ತು ಅಂಚಾದನು ಬದುಕಿ ಅಪ್ಪ ಫ್ಲಿಪ್ಕಾರ್ಟ್ದಾಗಲೇ ಕಾಲ್ ಮಲ್ತೆ ಕಂಪ್ಲೇಂಟ್ ರೇಸ್ ಮಲ್ತು ಒಂಜಿ 2 ದಿನ ನಿಂಗೆ ರಿಪ್ಲೈ ಬರ್ತನು ಇಂಚ ವಿಷಯ ಇಂಚ ಆತನಂದು ಅಕ್ಕಲ ನಂಬಿಜೇರು ಅಕ್ಕಲ್ನ ಕಂಪ್ಲೇಂಟ್ ID ಒಜ್ಜಿದತ್ತು ನೋಡು ನಿಕ್ಕಲು ಕಸ್ಟಮರ್ ಕೇರ್ ಸ್ಯಾಂಡೀಸ್ಕದ ಇದು ಮಲ್ಪುನಾಗ ನಿಕ್ಕಲು ಮೇಲ್ ID ಬರ್ಪುಂಡವು ಆ ಕಂಪ್ಲೇಂಟ್ ID ಇಲ್ಲ ಪನ್ನೋಡು ಅಕ್ಕಲು ಕಂಪ್ಲೇಂಟ್ ರೇಸ್ ಮಲ್ತು ನಿಂಗೆ ರೀಫಂಡ್ ಇಶ್ಯೂ ಮಲ್ದೇರು ರೀಫಂಡ್ ಮಲ್ತೊಂದಲ್ಲೇ ನಾನು ನೆಕ್ಸ್ಟ್ಗೆ ನಿಕ್ಕಲು ಓವುಲ ಇತ್ತೆ ಒಳ್ಳದೆ ತೊಂಡ ಪ್ರಾಡಕ್ಟ್ ಫಸ್ಟ್ ಗೈನ್ ಕಸ್ಟಮರ್ ಕೇರ್ ಕಾಲ್ ಮಲ್ತದು ಒರಿಜಿನಲ್ ಇಜ್ಜ ಅಂದ ಐತ ಸೀರಿಯಲ್ ನಂಬರ್ ನೆತ್ತ ಪಿರಾವಡೆ ಇತ್ತಿನ ಸೀರಿಯಲ್ ನಂಬರ್ ಆವೋಡು ನಿಕ್ಲೆ ನಾನೊಂಜಿ ತೋಚಿಪಾವೆ
ಈ ಪ್ರಾಡಕ್ಟ್ ಪಿರೋಡಿಪ್ಪುನ ಸೀರಿಯಲ್ ನಂಬರ್ ತುಲೆ ಇಂದು ಬರ ಒರಿಜಿನಲ್ ಗೊತ್ತಾಂಡೆ ಪಕ್ಕಡೆ ಇಂದು ಬರ ಎಂಚ ಇಂದು ಮಲ್ಪೆರು ತುಲೆ ಒತ್ತೆ ಆಪುಜಿ ನಮಕ್ ಮಂಗೆನ ಅಪ್ಪ ನಮ್ಮನೆ ಏರಿಯೇ ಮಂಗೆ ಅಲ್ಪನಾಗು ಎಂಕ್ಲೆಗೆ ಮಂಗೆ ಅಲ್ಪೇರು ಮಣ್ಣ ಎಂಚಿನ ವಸ್ತೆ ಮಾರ್ಯಾರೆ ಏತು ಇನ್ನು ಮಲ್ತನಲ್ಲ ಗೊತ್ತಾಪುಜಿ ಅಂಚಾದು ನೆಕ್ಸ್ಟ್ ಟೈಮ್ ನಿಕ್ಲು ಓವುಲ ಬೈ ಮಲ್ಪನಾಗ ಒಂಜಿ ಕಸ್ಟಮರ್ ಕೇರ್ ಕಾಲ್ ಮಲ್ತದ್ದು ಸೀರಿಯಲ್ ನಂಬರ್ ಪಂದು ಇಂದು ಒರಿಜಿನಲ್ ಇಜ್ಜೆ ಚೆಕ್ ಮಲ್ಪಲೆ ನಿಕ್ಲೆ ಗೆಡ್ಡೆ ದಯಬಣ್ಣ ಇತ್ತು ಒಂಜಿ ತಿಂಗಳು ಅದೇನೊಂಜಿ 15 ದಿನ ಅದು ಅಂಚೆ ಪಂತು ನಂಗೆ ರೀಫಂಡ್ಲ ಇಜ್ಜಿ ಮಣ್ಣಲ ಇಜ್ಜಿ ಧರ್ಮಗು ಪೂರ ವೇಸ್ಟ್ ಆಯ್ತು ಅಂಚ ನೆಕ್ಸ್ಟ್ ಟೈಮಿಗೆ ನಿಕ್ಲು ಒಂದು ಇನ್ಫಾರ್ಮೇಷನ್ ಕೊರ್ಕಂದ ಅಂಚ ಅದು ನಿಕ್ಲು ಏರ್ ಬರೋ ಈ ವಿಡಿಯೋ ತೂತು ಜಾರು ಶೇರ್ ಮಲ್ಪಲೆ ಮಾತ್ರೆಗ್ಲ ಪನ್ಲೆ ನಿಕ್ಲೆಡ್ ಇತ್ತೆಲ್ಲ ಆದಿಪ್ಪಿತ್ತೆ ಇಂದು ದೆತ್ತೊಂದು ಎರಡು ದೆತ್ತೊಂದಿತ್ತೆ ಆಜಿ ತಿಂಗಳು ಆದಿತ್ತುಂಡಲ್ಲ ಏತೋ ವರ್ಷ ಎಲ್ಲ ಆದಿಪ್ಪ ಅವ್ರು ಚೆಕ್ ಮಲ್ಪಲೆ ಕಾಲ್ ಮಲ್ತಿದ್ದೆ ಅಪ್ಪನ ಡಾಟಾ ನಿಕ್ಲ ಡಾಟಾ ಏಪಲ್ ಎಂಕ್ಲಿ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಪೂರ ಮೆಮೊರೀಸ್ ಪೂರ ಇಪ್ಪುಂಡು ಆಯ್ತು ಅವು ಲಾಸ್ಟ್ ಅಂಡ ಪೋಂಡು ಪೂರ ಸ್ಯಾಂಡಿಸ್ಕದ ಡಿಸ್ಕ್ರಿಪ್ಷನ್ ಕಸ್ಟಮರ್ ಕೇರ್ದ ನಂಬರ್ ಕೊರ್ಪೆ ಐಟು ನಿಕಲ್ ಚೆಕ್ ಮಲ್ಪಲೆ ಅಕ್ಲೆಡ ನಿಕಲ್ ಪನ್ಲೆ ಹೆಂಗೆ ಒರಿಜಿನಲ್ ವೆರಿಫೈ ಮಲ್ಪರೆ ನಾನು ಪ್ರಾಡಕ್ಟ್ ಕೊಡ್ತೇನೆ ಇನ್ನು ಪೂರ ಪಂಡು ಪಿರೋ ಸೈಡ್ ಕೋಡ್ ಪನ್ಲೆ ಏನು ದಯ ಪಂಡ ಅಕ್ಲೆಲ್ಲ ರಾಂಗ್ ಆದಿ ಪಂದು ನನ್ನೊಂಜಿ ಮೆಮೊರಿ ಕಾರ್ಡ್ ಯಾನು ದೆತ್ತೊಂದು ಕಾಲ್ ಮಲ್ತೆ ಅವು ಕರೆಕ್ಟ್ ಉಂಡು ಪಂಡೇರು ಅಂಚ ಅದು ಮಸ್ತ್ ಇಂದು ಆದಿಪ್ಪುಡು ಗೊತ್ತೇ ಆಪುಜಿ ಮಂಗೆ ಮಲ್ಪೊನೆಕ್ಲ ಒಂಜಿ ವೇ ಉಂಡು ಇನ್ನೂ ಮಸ್ತ್ ನಾನು ಮಾರೆ ಗೊತ್ತೇ ಆಪುಜಿ ಆತ ಅಂಚದು ಭಾರಿ ಜಾಗ್ರತೆ ಆದಿಪ್ಪುಡು ಇತ್ತದ ಕಾಲೋಡು ಎಸ್ ಇಂಚ ಪಂದು ಯಾನ ವಿಡಿಯೋ ಹೆಣ್ಣು ಮಲ್ತೊಂದುಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಇನ್ಫಾರ್ಮೇಷನ್ ಕೊಡ್ತೆ ನನ್ನೊಂಜಿಲ ಚಾನಲ್ ಉಂಡು ಕುಡ್ಲಹಾಲಿಕ್ ಪಂದು ಇನ್ನು ಕುಡ್ಲಹಾಲಿಕ್ ವ್ಲಾಗ್ಸ್ ಅವು ನಾರ್ಮಲ್ ಕುಡ್ಲಹಾಲಿಕ್ ಐಟ್ ಪೂರ ಕಮಲದ ವೀಡಿಯೋಸ್ ಉಂಡು ಏರಿಕ್ ಪೂರ ಕಮಲದ ಒಂಜಿ ಅಭಿಮಾನಿಲು ಮಸ್ತುಲ್ಲ ಐ ಕೊಂಜಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊಡ್ಪೆ ಬಾಯ್ ಮಾತೆರೆಗ್ಲ ಸೊಲ್ ಮೇಲೆ